ಹಲೋ ಹಾಂ ಹಲೋ. ವಿನೀತ್, ಹಾಂ ಬೊಚ್ಚಂದಿನ ಗೇಮ್ಸ್ ಬರೋದು ಹೇಗೆ ಒಬ್ಬನು? ಹಲೋ ಹಾಂ ಹಲೋ. ಹಲೋ ಕೇಂಡ ನಿಕ್ ಹಾಂ ಕಟ್ಟಿ ಕಟ್ಟಿ ನಿಕ್ దాని లైఫ్ ఎడ్డడు ఉప్పడబొచ్చా ఉప్పుడు బొక్కదాయి గౌమది గేమ్స్ కొబ్బును నీకు ಗೊತ್ತುన్నాವು ಗೇಮ್ಸ್ ಬಂದಿಲ್ಲ ಅಂದ ಹಾಂ ಗೊತ್ತುಂಡಾ? ಹಾಂ ಎಂಜಿನವು ಗೇಮ್ಸ್? ಫ್ರೀ ಫೈರ್. ಫ್ರೀ ಫೈರ್. ಓ ಫ್ರೀ ಫೈರ್. ಹಾಂ ಐಟ್ ದಾದ ಎಫೆಕ್ಟ್ ಆಪನ್ ಗೊತ್ತುಂಟಾ? ಹಾಂ ಅವು ಪ್ರಾಬ್ಲಮ್ నీకు ಗೊತ್ತಿಜ್ಜಾ? ಹಾಂ ದಾದ ಗೊತ್ತಿಜ್ಜಿ ಇನ್ನಿಡ್ದು ಬೊಕ್ಕ ಅವು ಗೊಬ್ಬುನ್ ನೋಡತ್ತ ನೀನು ಒಂಜ ಉಲೇ ಪಾಡು ವಿನೀತ್ ಹಾಂ ಇನ್ನಿಡ್ದಿತ್ತ ಸ್ಟಾಪ್ ಮಲ್ಪನ ಇಜ್ಜಾ? ಹಾಂ ಮಂತ್ ಹಾಂ ಹಾಂ ನೀನು ಇಲ್ಲದಕ್ಲೇನು ಪೂರ್ಲ ಎಪ್ಪಡಾದು ಉಂಡದ ಸ್ಟೇಷನ್లో ಎಪ್ಪಡಾಡು ಹಾಕೊಂಡು ಎಂಕುಲು ಹಾಂ దాదా ఇనికి ఉంటావని ఇజ్జా ఉంటుంది. ఇల్లదా క్లియర్ లేరు కైతల్ గురు ఏర్లేరు ఇల్లదక్కులు ಹಲೋ నీకు క్లియర్ బాతేర్ను ಓ వినీత్కి దానే ಹೊಡೀರು ಇವನಿಗೆ ನಮ್ಮ ಸರ್ ಲೌಡ್ ಸ್ಪೀಕರ್ ಬಾಟ್ರೆ ಮಲ್ಲಾಡ ಲೌಡ್ ಸ್ಪೀಕರ್ ಬಾಡ್ಲಿ ಸೌಂಡ್ ಬಂತೆ ಬಂತೆ ಮಾತಾಡ್ಲಕ್ಕೆ ನೋಡಿ ನಿಕಲು ಏರ್ನ ಏರ್ ಹಸ್ಬೆಂಡ್ ಉಲ್ಲೇರಾ? ಉಳ್ಳೇರು ಉಳ್ಳೇರು ಲೌಡ್ ಸ್ಪೀಕರ್ ಬಾಡ್ಲೆ 3 ಜನಕ್ಕೆ ಏನ್ಲೆ ನಿಕಲು ಆವು ಆವು ಮಾತಾಡ್ಲಕ್ಕೆ ಏನೋಡು ಪಾತೆರ್ನ ಆನು ಸರ್ ಕೇಂದು ಬನ್ನಿ ಕೇನೊಂದುಂಡಾ ಕೇಂದೊಂದುಂಡು ವಿನೀತ್ ಅವಲೆಪ್ಪು ನಿನ್ನೇನು ವಿನೀತ್ ಲೌಡ್ ಸ್ಪೀಕರ್ ಬಾಡ್ ಹಾಂ ಪಾಡ್ದು ಇದು ಇತ್ತ ಇಂಚಿನ ನಿನ್ನ ಅಮ್ಮ ನಿನ್ನ ಪಪ್ಪ ಒಲ್ಲೇರ ಒಟ್ಟಿಗೂ? ಹಾಂ ಉಳ್ಳೇರು ಬನ್ನಿ ಉಳ್ಳೀರು. ಇಂದು ಎಂಚಿನ ಈ ಗೇಮ್ ಒಂಜಿ ಗೊಬ್ಬೊಂದುಲ್ಲ ಮುಲ್ಪ ಇಂಕ್ಲ ಟ್ರ್ಯಾಕ್ ಒಂದುಂಡು ಸೊ ಗೇಮ್ ಇಲ್ಲಿಗಲ್ ಅವು ಗೊಬ್ಬಿಂದ ನಿಕ್ಲೇನ್ ಮಾತ ಉಲೈ ಪಾಡುವ ಎಂಕುಲು ನಿಕ್ಲೇನ್ ಮಾತ ಉಲೈ ಪಾಡುವ ಇರ್ನ ಏರ್ ಹಸ್ಬೆಂಡ್ ಈರೇರ್ ಬಾತೇರ್ನು ಏನು ನಮ್ಮ ಸರ್ ಅಮ್ಮನ ನಿಕ್ಲಿದಾನೆ ಗೊತ್ತಾಪುಜ ಮಗನೆಂಚ ಸಾಂಕೊಡುಂದು ಅಲ್ಲ ಗೊತ್ತಾಗ್ತದೆ ಏನು ಬಂದೊಂದಿತ್ತೆ ಎಂಚಿನ ಗೊತ್ತಾಪುಂಡು ಅಯ್ಯ ಓ ಗೇಮ್ ಮತ್ತ ಗೊಬ್ಬೊಂದುಲ್ಲೆ ಒಟ್ರಾಶಿ ಮುಲ್ಪ ಟ್ರ್ಯಾಕ್ ಆವೊಂದು ಎಂಕ್ಲೆಗ್ ಅವು ಮತ್ತ ಇಲ್ಲಿಗಲ್ ದಾನೆ ಉಲೈ ಪಾಡ ಏನು ಹುಡುಗನ 10ನೇ ಕ್ಲಾಸ್ ಬಂದ್ಬೇ 10ನೇ ಕ್ಲಾಸ್ ತಿಂದು ಜೈಲ್ ಕುಲ್ಲವಾಡ ಎಂಕುಲು ಅತ್ತ ನಿಖಿಲ್ ಕುಲ್ವಾರ ಏರನ್ ಕುಲ್ಲವಾಡು ಆಯನ್ ಕುಲ್ಲವಾಡ ನಿಖಿಲ್ ಕುಲ್ವಾರ ಉಲೈ ಅಂದಂದವಿ ಅಯ್ಯ ದಾದಾ ನೊಂಜಿ ಗೇಮ್ಸ್ ಮತ್ತ ಗೊಬ್ಬೊಂದುಲ್ಲೆ ಮುಲ್ಪ ಅದ ಟೆರರಿಸ್ಟ್ ಅಯ್ಯ ದಾನೆ ದಾದಾ ಮಲ್ಪಡು ಕಂಪ್ಲೇಂಟ್ ಮಲ್ತು ಎಫ್ಐಆರ್ ಮಲ್ಪೋಡ ಸ್ಟೇಷನ್ ಉಲೈ ಕುಲ್ಲವಾಡ ಇಂಚಿನ ಪಲ್ಲೆ ನಿಖಿಲು ಇಲ್ಲದ ಕ್ಲೈನ್ ಸರಿ ಮಲ್ಪರಾಪುಜ ನಿಕ್ಲೆಗ್ ಡೆಪ್ಪಿಗೆ ಉಂತಾಡಿಗೆ ಉಂತದತ್ ನನ್ನಡದ ಮಿತ್ ಸ್ಟಾರ್ಟ್ ಮಲ್ತನ ಜಾಗ್ರತೆ ನಿಕ್ಲಿನ್ ಉಲೈ ಪಾಡು ಎಂಕುಲು ಆಯ್ಡ ಪನ್ಲೆ ಇರ್ನ ಹಸ್ಬೆಂಡ್ ಉಲ್ಲೇರ ಉಳ್ಳೇರು ಅರೆ ಕೇಂದು ಪಾತೇರ್ನ ಅರ್ದಾನೆ ಪಾತೇರು ಜೇರಾರು ಅರೆ ದಾನೆ ಮಗನ ಸರಿ ಶಂಕರ ಪೂಜಾ ದಾನೆ ಪಾತೇರು ಜೇರಾರು ಆರಕ್ಕೆ ಬೀರೊಂದುಳ್ಳೇರು ಎಬಿ ಕೊರಂದು ಉಪ್ಪುನ ಬೊಕ ಮಗನ ಕಂಟ್ರೋಲ್ ದಿವಡತ್ತ ನಿಕುಲು ಬೊಕ ಎಲ್ಲ ದಾಲ ಹೆಚ್ಚಿಗೆ ಏರುಲ್ಲೇರು ಅಂದಂದವಿ ಇತ್ತೆಂಚಿನ ಆಯ್ ದಾದ ಉಂತ ನಿಜ ಎಲ್ಲೆಡ್ದು ಬೊಕ್ಕ ಸ್ಟಾರ್ಟ್ ಮಲ್ತ ನೋಡತ್ತೆ ನಿಕ್ಲೇನ್ ಉಲೈ ಪಾಡುವ ఆయనత నిక్లిన్ ఉలై పాడువేనెల్లే ಹೌದು ಸರ್ ಅವು ಇಂಚಿನ ಡಿಲೀಟ್ ಮಲ್ಪನ ಇಂದು ಮಲ್ಪನ ಮಲ್ಪಾಡಿತ್ತೆ ಅಯ್ಯ ಒಲ್ಲೆ ಪಾತ್ರ ಒಂದುಲ್ಲೆನಾ ಒಲ್ಲೆ ಅಂದೆ ಬಂತ ಕೊರತೆ ಏರು ಆಡ ಕೊಡ್ತಾ ಇದ್ದಾರೆ ಹಲೋ ಏರು ವಿನಿತ ಪಾತೆರ್ನು ಹಾಂ ಈ ದಾದ ಎನ್ನದ ನೀನು ಎಲ್ಲೆಡ್ದು ಬೊಕ್ಕ ಓಲ ಇನ್ನು ಮತ್ತೆ ಗೇಮ್ಸ್ ಮತ್ತೆ ಗೊಬ್ಬುಣ್ಣು ಉಣ್ಣತ್ತ ನೀನನ್ನು ಪಾಡುದ ನೀನು ಇಲ್ಲದಕ್ಲೇನು ಪಾಡುವೆ ದಾ ಗೊಬ್ಬನ ಎಲ್ಲೆಡ್ದು ಬೊಕ್ಕ ಇಜ್ಜಿ ಸರಿ ಬಾತಾರೆ ಒಂಜ ಮೊಬೈಲ್ ಕೊರು ಅಕಲ್ದ ನಿಕ್ಕದಾಗಿ ಮೊಬೈಲ್ 8ನೇ ಕ್ಲಾಸ್ ಈತೆ ಆನ್ಲೈನ್ ಕ್ಲಾಸ್ ಆನ್ಲೈನ್ ಕ್ಲಾಸ್ ಮಲ್ಪುಲ ಅವು ಗೇಮ್ಸ್ ಮತ್ತೆ ಸ್ಟಾರ್ಟ್ ಮಲ್ತ ಜಾಗ್ರತೆ ಬ್ಯಾಗ್ ಗೊತ್ತಾನ ಈ ಗೇಮ್ಸ್ ಗೊಬ್ಬಂದಿಲ್ಲ ಗೊತ್ತಾನ ನಿಕ್ ಕಂಡದೆ ಕಡೆ ಬೊಕ್ಕ ಅವು ಗೇಮ್ಸ್ ಮತ್ತೆ ಗೊಬ್ಬರವಲ್ಲಿ ಡಿಲೀಟ್ ಮಲ್ಪೈನ್
ಸರಿಯಾ ಹಾಂ ಆನ್ಲೈನ್ ಕ್ಲಾಸ್ ಮಲ್ಪ ಅವು ಎಲ್ಲೆರ್ದು ಬಕ್ಕ ಗೊಬ್ಬುಂಡುಂಡತ್ತ ತೂಲ ನಿನ್ನೊಂದಾಲ ಮಲ್ಪುಜಿ ನೀನು ಇಲ್ಲದಕ್ಲೆ ನಿನ್ನ ಪಪ್ಪಮ್ಮನ ಉಲ್ಲಾಯ್ ಪಾಡುವೆ ಅಕುಲ್ ಜವಾಬ್ದಾರಿ ಬಂದು ಪಾಡು ದಯಪಂಡ ಈ ಮೈನರ ತಂಚ ಅರ್ಥನ ವಿನಿತ್ ನಿಕ್ ಹಾಂ ಇಲ್ಲದಕ್ಕಳ ಕೋರು ಫೋನು ಹಲೋ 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 ಇಂದೇ ಈರಾಯನ ಅಮ್ಮತೆ ಅಂದಂದು ತೂಲೆ ಎಲ್ಲೆರ್ದು ಬೊಕ್ಕ ಆಯ್ತಲ್ಲ ಫೋನ್ಗೆ ಇಂದು ಮೊಬೈಲ್ ಗೊಬ್ಬೆಂದ ಅಂಡ ನಿಕ್ಲೆನ್ ಉಲಾಯ್ ಪಾಡುವೆಂಕಲು ಅಂದಂದು ಫಸ್ಟ್ ಬನ್ಪ ಆಯ್ಗ ಆಯನ ಕ್ಲಾಸ್ ಎಂಚಿನುಂಡು ಕಾಲೇಜ್ ಎಂಚಿನುಂಡು ಕಲ್ಪನೆ ಎಂಚಿನುಂಡು ಆತ ತೋಡಾಯಿ ಅವು ಎಲ್ಲೆರ್ದು ಬೊಕ್ಕ ಉಲ್ಟಾ ಪಲ್ಟಿ ಗೊಬ್ಬೆಂದಾಂಡೆ ಇಂಕ ನಿಕುಲ್ ಪನೋಡು ಅಂದಂದು ಅವು ತೂಲೆ ನಿಕ್ಲೆ ಪ್ರಾಬ್ಲಮ್ ಆಪುಂಡು ಫಸ್ಟ್ ಬನ್ಪೇನ್ ಅವು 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 ದಯಪಂಡ ಇಂಕುಲ್ ಮೂಲ ಟ್ರ್ಯಾಕ್ ಮಲ್ತಂದುಲ್ಲ ನಿಕ್ಲ ಮಾತ ಅವು ಗೇಮು ಮತ್ತ ಬಾರಿ ಇನ್ನುಂಡು ಗೊತ್ತಂಡೆ ಅವು ಪಾಕಿಸ್ತಾನಗ್ ಟಚ್ ಉಂಡು ಅವು ಪೂರ ತೂಲೆ ನಿಕುಲ್ ಬೊಕ್ಕ ಎಲ್ಲ ಮಗೆ ಉಲ್ಲೆ ಪೋಯಿ ಬುಲಿಪೆರ ಅಲ್ಲಿ ನಿಕುಲು ಅಂದಂದು ಇನಿಕೆ ಬಿಡೋಡು ದಾದ ಪನ್ಪರ್ ಸಂಪೇರತ ನಿಕ್ಲ ಸಂಪೇರತ ನಿಕ್ಲಿಲ್ಲ ಸಂಪೆ ಸೈಡ್ ಅತ್ತ ಅಂದಂದು ಸಂಪೆ ಸೈಡ್ ಇಂಕ್ಲೆ ಮಾತ ಗೊತ್ತಾಕೊಂಡು ಮೂಲು ದಾನೆ ನಿಕುಲು ದಾಲ ಮಲ್ಪನ ಇಂಕ್ಲೆ ಗೊತ್ತಾಪಜಿಂದ ಏನದಾರ ನಿಕುಲು ಅಂದಂದು ಇನ್ನಿರ್ದ ಬೊಕ್ಕ ಎಲ್ಲನೇ ಇಂಕ ಬನೋಡು ಇಂಚಿನಂದ ಗೊಬ್ಬೊಂದುಲ್ಲೆನ ಇಂಚಿನ ಅಂದ್ ಅವು ಅವು ಬೊಕ್ಕ ಅಂಚಿನಕುಲು ಉಪ್ಪೆರ್ಲ ಬಲ್ಲಿ ಗೊತ್ತಾಂಡದೆ ಸರಿ ಟುಪ್ಪೊಡಾಯಿ ಅಂದಂದು ದಾದಮ್ಮ ಗೊತ್ತಾಂಡತ ಗೊತ್ತಾಂದು ಸರ್ ಆಯ್ಡ ಪನ್ಲೆ ಸರಿಟ್ ಮನಿ ಪಂದ್ ಉಪ್ಪೇರ್ ಪನ್ಲೆ ಗೇಮ್ ಗೊಬ್ಬನತ್ತು ಆನ್ಲೈನ್ ಕ್ಲಾಸ್ ಇಂಚಿನುಂಡು ಕ್ಲಾಸ್ ಅಟೆಂಡ್ ಮನ್ಪಡು ಮುಚ್ಚೊಂದು ಕುಲೋಡು ಮೊಬೈಲ್ ದಾಯಿ ಕೊರ್ಪಾರ್ ನಿಕ್ಲ ಅಕ್ಲೆಗ್ ಅಂಚಿನಕ್ಲೆಗ್ ಅವ ಇಕ್ಕೆ ಕೊಡ್ತೀನಿ ಆನ್ಲೈನ್ ಆನ್ಲೈನ್ ಕ್ಲಾಸ್ ಗೋರ್ನ ಬೊಕ್ಕದ ಎತ್ತದಿಲ್ಲ ನಿಕ್ಲೆ ದಾನಿ ಜವಾಬ್ದಾರಿ ಇಜ್ಜ ನಿಕ್ಲೆಗ್ ಅವು ಅವು ಎಲ್ಲರದು ಬೊಕ್ಕ ದಾಲ ಒಂದು ಬರ್ರೆ ಬಲ್ಲಿ ಇಂಕ್ಲೆಗ್ ಮೂಲ ಟ್ರ್ಯಾಕ್ ಆಪುಂಡು ಮೂಲು ಇಂಕಲ್ ತೂವೊಂದುಲ್ಲ ಗೊತ್ತಾನೆ ಮೂಲ ಎಕ್ಸ್ಟ್ರಾ ಎಪಿಸೋಡ್ ತೂವೊಂದುಲ್ಲ ಅಂದ ಕುಡ್ಲಾಡು ತೂವೊಂದುಲ್ಲ ಇಂಕಲ್ ಪೊಲೀಸ್ ಹಾಕಲು ಗೊತ್ತಾಣತ್ತೆ ಆಯ್ಡ ಪನ್ಲೆ ಬೊಕ್ಕಡೆ ಆಯ್ಗ ಕಿರಿಕಿರಿ ಮದ ಬರ್ತಿ ಆಯ್ಡ ನೆಮ್ಮದಿಡ್ ಗಂಜಿ ಒಣಸ್ ಮಲ್ಪೆರಲ್ಲ ಆಯ್ಗ ಅವು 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 ಎಲ್ಲರದು ಕಿರಿಕಿರಿ ಮಲ್ಪೆರವಲ್ಲಿ ಗೊತ್ತಾಣತ್ತೆ ದಾಲ ಇಂಕ್ಲೆ ಬರ್ರೆ ಬಲ್ಲಿ ಮುಲ್ಪ ಆಯ್ನ ನಂಬರ್ ಬೇರೆ ಒಂದುಂಡು ಆಯ್ನ ನಂಬರ್ ಅತ್ತ ಇಂದು ಅಂದಂದು ಆಯ್ನ ನಂಬರ್ ಬಂದ ಗೇಮ್ಸ್ ಮತ್ತ ಗೊಬ್ಬೊಂದುಲ್ಲೆ ಬಾಣದು ಬೊಕ್ಕ ದಾಯಿಗ್ ಗೊತ್ತಾಪುಜ ನಿಕ್ಲೆ ಗೊತ್ತಾಪುಜ ಅರ್ಥಾಪುಜ ನಿಕ್ಲೆಗ್ ಹಾಕೊಂಡು ಸರ್ ಆಯ್ಡ ಪನ್ಲೆ ಅವೇ ಅವು ಅವು ಎಲ್ಲರದು ఒక ಬತ್ತನ ನಾನು ಇಂಕಲ್ ಬುಡ್ಪುಜ ಆತಿ ಅಂದಂದು ನಿಕ್ಲು ಸರಿ ಮಲ್ಪಡು ನಿಕ್ಲ ಮಗನ್ ಅಂದಂದು ಆಯ್ಡಲ್ಲ ಪನ್ಲೆ ಅರ್ಥಂಡೆ ನಿಕ್ಲೆಗ್ ಅಂದಂದು ಬೊಕ್ಕ ಎಲ್ಲ ಇಂಕುಲ್ ಕಿರಿಕಿರಿ ಮಲ್ತ ಪೊಲೀಸ್ ಹಾಕಲು ಕಿರಿಕಿರಿ ಮಲ್ತಾರ ಅವು ಬರ್ರೆ ಬಲ್ಲಿ ಅಂದಂದು ತೂಲೆಮ್ಮ ಲಾಸ್ಟ್ ವಾರ್ನಿಂಗ್ ನಿಕ್ಲೆಗ್ ಅರ್ಥಂಡ ಅಂದಂದು ಸರಿ ದೀಪ ಹೌದು ಸರ್